ಸಿನಿಕುಡ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಯಾನು ಪವಿತ್ರ ಪೂಜಾರಿ. ನಮ್ಮ ತುಳು ರಂಗಭೂಮಿದ ನಮ್ಮ ಸಿನಿಮಾ ರಂಗದ ಕಲಾವಿದರನ್ನು ತಂತ್ರಜ್ಞರನ್ನು ಪರಿಚಯ ಮಲ್ಪುನ ಐತೊಟ್ಟಿಗೆ ಹಾಕಳ ಪಾತ್ರಕತೆ ಮಲ್ಪುನ ಚಿಂತ ಒಂದು ಪೊರ್ಲುದ ಕಾರ್ಯಕ್ರಮ ನಮ್ಮ ಸಿನಿಕುಡ್ಲ. ಎಸ್ ವೀಕ್ಷಕರೇ, ಇನ್ನಿತ ನಮ್ಮ ಸಿನಿಕುಡ್ಲ ಕಾರ್ಯಕ್ರಮದ ಅತಿಥಿಯೇರ್ ಪಂಡ ನಮ್ಮ ತುಳು ರಂಗಭೂಮಿಡು ಅವೇತೋ ವರ್ಷದಿಂಚ ಕಲಾ ಸೇವೆ ಮಲ್ತೊಂದಿಪ್ಪುನಾರಂಬೇರು ಐತ ಒಟ್ಟಿಗೆ ನಮ್ಮ ಸಿನಿಮಾ ರಂಗಡು 6ನೇ ಆಯ್ನ ಒಂಜಿ ಪೊರ್ಲುದ ಪಾತ್ರಡು ಒಂಜಿ ಹಾಸ್ಯಡು ಜನಕ್ಲಿನ ಒಂಜಿ ಮೋಡಿ ಮಲ್ದಿನಾರಂದೆ ಪನುಲಿ ನಮ್ಮ ತುಳುವೆರೆ ಬೊಳ್ಳಿ ಮಂದಾರ ಮಾಣಿಕ್ಯ ಸುಂದರೈ ಮಂದಾರ ನಮ್ಮೊಟ್ಟುಕುಲ್ಲೇರು ಸುರುಕಾದ ಕಾರ್ಯಕ್ರಮಗಾರಿನ ಸ್ವಾಗತ ಮನ್ಪುಗ. ಎಸ್ ಸುಂದರೈ ಮಂದಾರ ಸರ್ ಸುರುಕಾದ ಎಂಕಲ್ಲ ಸಿನಿಕುಡ್ಲ ಕಾರ್ಯಕ್ರಮಕ್ಕೆ ಪೊರ್ಲುಡೆದ್ಕೊಂಡಲ್ಲ. ಎಸ್ ಸರ್, ಇತ್ತೆ ಈರ್ನ ಒಂಜಿ ಲೈಫ್ ದ ಜರ್ನಿ ಐತೊಟ್ಟಿಗೆ ನಮ್ಮ ನಾಟಕ ದಿಪ್ಪು ಜೊತೆಗೆ ನಮ್ಮನ ಸಿನಿಮಾ ರಂಗದ ಬಗ್ಗೆ ಆ ಒಂಜಿ ಜರ್ನಿದ ಬಗ್ಗೆ ನಮ್ಮ ಪಾತ್ರರಲ್ಲ ಮಾತಿರ್ಲ ಪನ್ಪೇರು ಸಿನಿಮಾ ರಂಗ ಪಂಡ ಅಂಚ ಸಿನಿಮಾ ಬೊಕ್ಕ ರಂಗಭೂಮಿ ಪಂಡ ಇಂಚ ಪಂದ್ ಈರ್ನ ರಂಗಭೂಮಿದ ಒಂಜಿ ವೃತ್ತಿ ಜೀವನ ಸ್ಟಾರ್ಟ್ ಆಯ್ನ ಅಂಚಿತ್ ನಾವು ರಂಗಭೂಮಿದ ವೃತ್ತಿ ಎಂಚ ಸ್ಟಾರ್ಟ್ ಅನ್ ಸರ್? ಯಾನ ಬಹುಶಃ ಈ ರಂಗಭೂಮಿಗೆ ಬರೋಡು ನನ್ನ ಸ್ಟಾರ್ಟಿಂಗ್ ಯಾನ అయిన ಬಗ್ಗೆ ಎಂಕದಲ್ಲ ಎಂಕಲ ಹಿರಿಯಕ್ಕಲು ಆಡು ಏರ್ಲ ಆಡು అయిನ ಬಗ್ಗೆ ಆ ಕ್ಷೇತ್ರದ ಬಗ್ಗೆ ಎಲ್ಲ ಪೋತಿನಕ್ಲಿದ್ದೀರು ಎನ್ನ ಸ್ವಂತ ಪ್ರಯತ್ನೋಡು ಅವಿರ್ದ ಬೊಕ್ಕ ಎನ್ನ ರಂಗಭೂಮಿದ ಈ ರಂಗ ಪಯನೋಡು ಎಂಕ ಸಾಧಿಡು ತಿಕ್ಕಿನಂಚಿನ ಅವೇತು ರಂಗ ಗುರುಕುಲ್ನ ಒಂಜಿ ಸಹಕಾರೋಡು ಯಾನು ರಂಗಭೂಮಿದವರಿಗೆ ಕಲಾವಿದೆ ಆಯ್ತೆ. ಸುಮಾರು 14 ವರ್ಷದಿಂಚಿ ತುಳು ರಂಗಭೂಮಿ ಅನ್ನು ಬೆನ್ನಿಪನೊಂದುಳ್ಳ ಐತೆ ಸರ್. ಕಂಡಕ್ಟರ್ ವೃತ್ತಿ ಮಲ್ತದು ಅವೇದೋ ಜನ ಮಲಮಲ್ಲ ಸಾಧನೆ ಮಲ್ತಿನಕಲು ನಮ್ಮ ಕಣ್ಣದುಂಬುಗುಲ್ಲೇರು ಅಂಚಿನ ಈರ್ಲ ಒಂಜಿ ಕಾಲಡ್ ಕಂಡಕ್ಟರ್ ವೃತ್ತಿ ಮಲ್ದಿನಾರೆ ಐರ್ದೊಕ್ಕ ಕಲಾ ಸೇವೆಗೆ ಎಂಟ್ರಿ ಆಯರು ಪನ್ಪನಲ್ಲ ಒಂಜಿ ಪಾತ್ರ ಉಂಡು ಎಂಚ ಆ ವೃತ್ತಿ ಹಿಡ್ದು ಈ ಒಂಜಿ ಜರ್ನಿ ಸ್ಟಾರ್ಟ್ ಆಯ್ನಿ ಪಂದು ಇಂಕ ನಾಟಕದ ಬಗ್ಗೆ ಇಲ್ಲೇ ಪುನಗ ಬಾರಿ ಮಸ್ತ್ ಆಸಕ್ತಿ ಮಾತ ಇತ್ತಂಡು ಬಹುಶಃ ಐಕ್ ಸರಿಯಾಗಿ ನಂಜಿ ಸಪೋರ್ಟ್ ಮಾತ ಇಜ್ಜಾಂಡು ಅನಿವಾರ್ಯವಾದ ಯಾನ 91 ಹಿಡ್ದು 2001 ಮುಟ್ಟ ಬಹುಶಃ 10 ವರ್ಷ ಉಡುಪಿ ಮಂಜುನಾಥ್ ಮೋಟರ್ಸ್ ಪನ್ಪನ ಬಸ್ದ ಕಂಪನಿ ಕಂಡಕ್ಟರ್ ಅದು ಬೆನ್ನಿ ಬೇನ ಹೊಂದಿತ್ತೆ. ಈ ಪೊರ್ತುರು ಎಂಕ್ ನಾಟಕದ ಬಗ್ಗೆ ಮಸ್ತ್ ಆಸಕ್ತಿ ಜಾಸ್ತಿ ಹೊಂದಿತ್ತು. ದಯಪಂಡ ಬಸ್ ಮಸ್ತ್ ಪ್ಯಾಸೆಂಜರ್ ನಕಲ್ ಬರ್ಪೇರು ಒಂಜೊಂಜಿ ನಮೂನೆದ ಪ್ಯಾಸೆಂಜರ್ ನಕಲ್ ಒಂಜೊಂಜಿ ಧರ್ಮದಕ್ಲು ಒಂಜೊಂಜಿ ಆಟಿಟ್ಯೂಡ್ ಇತ್ತಿನ ಪ್ಯಾಸೆಂಜರ್ ನಕಲ್ ಬರ್ಪೇರು ಅಕ್ಲಿನ ಮಾತ ತೂದ ಈ ಇಂಚಿತ್ತಿನ ಪಾತ್ರೊಳಿನ ಮಾತ ಏನ ನಾಟಕ ಕೂಡ ಅಭಿನಯ ಮಲ್ತ ತೋಜನ ಇಂಚ ಅಂದೆ ಆ ಪೊರ್ತುಡು ಎನ್ನವರಿ ಫ್ರೆಂಡ್ ಇತ್ತೇರು ಅರ್ನ ಪುದರ್ ಎಂಕ್ ನೆನಪು ಬರೊಂದಿಜಿ ಅರಡೊಂಜಿ ಎನ್ನ ಬಗ್ಗೆ ಯಾನ ಮುಂಜಿ ರಡ್ಡು ಮುಜಿ ನಾಟಕ ಕೊಡು ಮಲ್ತೆ ಆ ಪೊರ್ತುಡು ಹೊಸ ಸಂಜೆ ಪಂಡದು ಒಂಜಿ ಪೇಪರ್ ಬರೊಂದಿತ್ತು ಐಟ್ ಕಲಾಕಿರಣ ವಿಭಾಗ ಅಂದ ಕಲಾವಿದರಿಗೆ ಗುರುವಾರನ ಶುಕ್ರವಾರನ ಕಲಾವಿದರಿಗೆ ಬೋಡದು ಒಂಜಿ ಸೀಮಿತವಾಯಿನ ಅಂಕಣ ಬರೊಂದಿತ್ತು ಐಟ್ ಐತ ರಿಪೋರ್ಟ್ ಎನ್ನ ದೋಸಿ ಆದಿತ್ತೆ ಯಾನ ಅರಡ ಪಂಡೆನ ಇಂಚ ಅಂಚ ಎನ್ನ ಬಗ್ಗೆ ಒಂಜಿ ಆರ್ಟಿಕಲ್ ಐಟ್ ಬರೆದು ಪಾಡ್ಯಾರ ಬಹುಶಃ ಆ ಬರೀನ ಆರ್ಟಿಕಲ್ ಎಂಕ್ ಎನ್ನ ಲೈಫ್ ಟರ್ನ್ ಅನ್ನ ತೋಜುಡ ಉಡುಪಿ ಜಿಲ್ಲೆಡ್ ಆ ಪುರ್ತುಡು ಸುಮಾರು ನಾಟಕ ಒಂದು ಪುನಃ ಪುರ್ತುಡು ಬರ ಏನಾನ ಆಯ್ಕೆ ಆಕ್ಟ್ ಮನ್ಪೇರಲ್ಲಿ ಎತ್ತೇರು ಅವಳು ಆ ಪುರ್ತುಡು ಇಂಕ ತಿಕ್ಕಿನಂಚಿನ ಅವಕಾಶ ಯಾನ್ ಪೊರ್ಲುಡು ಬಳಕೆ ಮಲ್ತೊಂಡೆ ಬಹುಶಃ ಅವಿರ್ದು ಬೊಕ್ಕ ಎಂಕ್ ಜಾಸ್ತಿ ನಾಟಕದ ಬಗ್ಗೆ ಮಸ್ತ್ ಆಫರ್ಲು ಬರೊಂದಿತ್ತಂಡು ಅಂಚ ಅನಿವಾರ್ಯವಾದ ಯಾನ್ ಬೊಕ್ಕ 10 ವರ್ಷ ಬಸ್ ಕಂಡಕ್ಟರ್ ಆದಿತ್ತನೆ ಬೇಲಿನ ಬುಡ್ದ ಇರ್ದು ಬೊಕ್ಕ ವೃತ್ತಿಪರ ಕಲಾವಿದೆ ಅದೇನು ರಂಗಭೂಮಿ ಕಾರದಿ ಅನ್ ಪನ್ಪೇನ್ ಈ ನಾಟಕಗ ಬಾಲ್ಯಡ್ದೆ ಆಸಕ್ತಿ ಇತ್ತನ ಯಾನ್ ಎಲ್ಲಿ ಪುನಗ ಮತ್ತೆ ಎಂಕ್ಲ ಊರುಡುಪುರ ವಾರ್ಷಿಕೋತ್ಸವ ಯುವಕ ಮಂಡಳದ ಹಳೆ ವಿದ್ಯಾರ್ಥಿ ಸಂಘದ ವಾರ್ಷಿಕೋತ್ಸವ ಮತ್ತ ಅನಗ ವರ್ಷ ಒಂಜ ರಡ್ಡ ನಾಟಕ ಪೂರ ಪಾತ್ರ ಮಲ್ತೊಂದಿತ್ತೇನೆ ಕುಂಬ್ರ ದುರ್ಗಾ ಪ್ರಸಾದ್ ರೈಕಲ್ ಪಂಡ್ ಎಂಕ್ ಅಪ್ಪಗ ಎಂಕ್ ಸಪೋರ್ಟ್ ಮಲ್ತಿನಾರ ಆ ಪೊರ್ತುಡು ಎಂಕ್ ಬಹುಶಃ ಯಾನ್ ಮಲ್ತಿನಪ್ಪ ಪಾತ್ರವನ್ನು ಪೂರ ತೂದು ಎಂಕ್ಲ ಊರ್ದಕಲ್ ಪೂರ ಬಾರಿ ಎಡ್ಡತ್ತಂಡು ಅಂಚೆ ಇಂಚನ್ ಸಪೋರ್ಟ್ ಕೊರಿಯರು ಬಹುಶಃ ಅವು ಒಂಜೆಲ್ಲ ಎಂಕ್ ಒಂಚೂರು ಪುಷ್ ಅಪ್ ಕೊರಂಡ ಅಂದು ಅವಿರ್ದು ಬೊಕ್ಕ ಯಾನ್ ಬಸ್ ಕಂಡಕ್ಟರ್ ಐದು ಬೊಕ್ಕ ಎಂಕ್ ಬಹುಶಃ ಆ ಫೀಲ್ಡ್ ಬುಡ್ರೆ ಆಯ್ಜದ ಐದು ಬೊಕ್ಕ ರಂಗಭೂಮಿಗೆ ಬರೋಡು ನೋಡ್ಬಿನ ಅನಿವಾರ್ಯ ಅಂದು ಐದು ಬೊಕ್ಕ ನಾಟಕಗೂ ಬತ್ತೆ ನಾಟಕಡು ಪುದರ್ಲಾಂಡು ಎಡ್ಡೆ ಪಾತ್ರಗಳು ತಿಕ್ಕಂಡು ಐತ ಒಟ್ಟಿಗೂ ಸಿನಿಮಾಡ್ಲ ಬೊಡೇನಾತ ಅವಕಾಶ ತಿಕ್ಕಂಡು ಇಂಚ ಮತ್ತೆ ಯಾನ ರಂಗಭೂಮಿ ಇರ್ದಾದ ಯಾನ ನಾಟಕ ಸಿನಿಮಾಗೂ ಬರೆಯರ ಕಾರಣ ಸರಿ. ಗಂಗುನ ಗಮ್ಮತ್ ನಾಟಕದ ಗಿರ್ಗಿಡ್ ಗಿರಿದರೆ ಪನ್ಪುನ ಒಂಜಿ ಪಾತ್ರ ಮಸ್ತ್ ಪ್ರೇಕ್ಷಕರಿಗೆ ಒಂಜಿ ಇಷ್ಟ ಆಪುಂಡು ಮಸ್ತ್ ಪ್ರಶಂಸೆ ಬರ್ಪುಂಡು ಆ ಒಂಜಿ ಪಾತ್ರದ ಬಗ್ಗೆ ದಾದ ಪಂತ ಗಂಗುನ ಗಮ್ಮತ್ ನಾಟಕ ಸುಮಾರು ಎನ್ನ ದೆಟ್ಟೊಂಜಿ 14 ವರ್ಷಗೂ ದುಂಬು ಪ್ರದರ್ಶನ ಆಯ್ನ ನಾಟಕ ಕಿಶೋರ್ ಶೆಟ್ಟರ್ನ ಲಕುಮಿ ತಂಡೋಡು ಆ ಪೊರ್ತುಡು ನವೀನ್ ಪಡೀಲು ಚಾಪರ್ಕ ಟೀಮ್ ಬುಡ್ದು ಎಂಕ್ಲನ ಲಕ್ಷ್ಮಿ ತಂಡಗ ಎಂಟ್ರಿ ಆಪಿನಂಚಿನ ಪೊರ್ತುಡು ಐಕ್ ದುಂಬ ತಂಡ ಕುಸಲ್ದ ಕಲಾವಿದರು ನಿತ್ತ ನವೀನ್ ಪಡೀಲು ಬತ್ತಿ ಬೊಕ್ಕ ಐಕ್ ಲಕ್ಷ್ಮಿ ತಂಡದ ಕುಸಲ್ದ ಕಲಾವಿದರು ನಂಡು ದಯಪಂಡಲ ನವೀನ್ ಪಡೀಲು ಆ ತಂಡನ ಬುಡ್ದು ಕೂಡೊಂಜಿ ತಂಡಗ ಬನ್ನಗ ಒಂಜಿ ಯಾರೆಗೊಂತ ಒಬ್ಬ ಚಾಲೆಂಜಿಂಗ್ ಇತ್ತನ ದಯಪಂಡ ಒಂಜಿ ಚಾಪರ್ಕೊಂಡು ಬುಡ್ದು ವಾಪಸ್ ಒಂಜಿ ಟೀಮ್ ಬನ್ನಗ ಆರು ಇದು ಆರ ನಿರೀಕ್ಷೆಗೆ ತಕ್ಕ ಜನಕ್ಕಲ್ಲ ನಿರೀಕ್ಷೆಗೆ ತಕ್ಕ ನಾಟಕ ಬೋರ್ಡು ಉದ್ದೇಶ ಆರ ಮಸ್ತ್ ಎಫೋರ್ಟ್ ಪಾಡ್ದ ಈಗ ನಿರ್ದೇಶನ ಮಾಡ್ತೇವೆ ಸುರೇಶ್ ಮಂಜೇಶ್ವರ ಬಂದಿನ ಗಂಗುನ ಗಮ್ಮತ್ ನಾಟಕಗಳು ಗಂಗುನ ಪಾತ್ರ
ನವೀನ್ ಪಟೇಲ್ ಮಲ್ತೇರು ಐಟ್ ಒಂಜಿ ಕುಡಿನ ಗಿರ್ಗಿಟ್ ಗಿರಿದಾರೆ ಪಂಡ ಒಂಜಿ ಕುಡಿನ ಕ್ಯಾರೆಕ್ಟರ್ ಇತ್ತು ಐನ ನವೀನ್ ಪಟೇಲ್ ಮಲ್ಪುಡದೆ ಮಾತ ಪಂಡೇರು ಆತ ಬರ್ತನಾಗ ನವೀನ್ ಪಟೇಲ್ ಆ ಪೊರ್ತರು ಪಂಡೇರು ರಂಗಭೂಮಿಡ್ ನವೀನ್ ಪಟೇಲ್ ಉರಿಯ ತಂಚಿನ ಸುಮಾರು ಜನ ನವೀನ್ ಪಟೇಲ್ ನಕಲು ರಂಗಭೂಮಿಡ್ ಉಳ್ಳೇರು ಅಕ್ಲಿಗೆ ಅವಕಾಶ ತಿಕ್ಕೊಡು ನನ್ನ ಈ ಪಾತ್ರವನ್ನು ಸುಂದರ ರೈ ಮಂದಾರ ಮಲ್ಪೋಡು ಬಹುಶಃ ಆ ಪಾತ್ರ ಜನಕ್ಲಿಗೆ ಬಾರಿ ಮುಟ್ಟುಂಡು ಬೊಂಬೈಡ್ಲ ಐಕ್ ಬೊಂಬೈ ಬೊಕ್ಕ ಗಲ್ಫ್ ಪನ್ನಾಗ ಬಾರಿ ರೆಸ್ಪಾನ್ಸ್ ತಿಕ್ಕಂಡು ಬಹುಶಃ ಆ ಪಾತ್ರ ಎನ್ನ ಕೈ ಟಂಚ ಆವಡು ನಾನು ಐಕ್ ನವೀನ್ ಡಿ ಪಡಿಲೆ ಕಾರಣ ಪಂಡ ಒಂಜಿ ಕುಡಿನ ಕ್ಯಾರೆಕ್ಟರ್ ಎನ್ನ ಬಾರಿ ಇಷ್ಟದ ಕ್ಯಾರೆಕ್ಟರ್ ಅವು ನವೀನ್ ಪಡೀಲ್ ಚಾಪರ್ಕದ ಕಾಪಿ ಕಾಡ್ರಿನ ದೇವರ ದಿಲೆ ಕಾಪುನು ನಾಟಕಡು ವಿಜಯ್ ಕುಮಾರ್ ಕುಡಿಯಾಲ್ ಬೈಲು ಮೇರ್ನ ಉರಿಯದೊರಿ ಅಸಲ್ ನಾಟಕಡು ಈ ಕುಡಿನ ಕ್ಯಾರೆಕ್ಟರ್ ಮಲ್ತೊಂತೀರು ಬಹುಶಃ ಯಾನ ಇನ್ನು ಏತ್ ಅಬ್ಸರ್ವ್ ಮಲ್ತೊಂತೆ ಪಂಡ ಯಾರ ಗ್ರೀನ್ ರೂಮ್ ಪುರಬಹುದು ತೂಂದಿತ್ತೇನೆ ಬೇರೆ ಬಹುಶಃ ಪರ್ದೆ ಇಂಚಿನ ಕ್ಯಾರೆಕ್ಟರ್ ಮಲ್ಪಿನ ಅಂದ್ ಒಂದ್ಸರ್ತಿ ಪುತ್ತೂರು ಟೌನ್ ಹಾಲ್ ದೇವರ ದಿಲೆ ಕಾಪು ನಾಟಕ ನಗ ಯಾನ ಗ್ರೀನ್ ರೂಮ್ ಪೋನಾಗ ನವೀನ್ ಪಟೇಲ್ ಆ ಕ್ಯಾರೆಕ್ಟರ್ ಕುಡಿನ ಕ್ಯಾರೆಕ್ಟರ್ ಮಲ್ತೇರು ಆ ಕುಡಿನ ಕ್ಯಾರೆಕ್ಟರ್ ಎಂಚ ಮಲ್ತೇರು ಬಂಡಾರ ಆ ಪುರ್ತರು ಶಬರಿಮಲೆಗೆ ಮಾಲೆ ಬಾಡ್ದಿತ್ತೇರು ಈಗ ಬಾರಿ ಶಾಕ್ ಕಾಣ್ ಬಹುಶಃ ಈ ನಾ ಕ್ಯಾರೆಕ್ಟರ್ ಬೇರೆ ಎಂಚ ಮಲ್ತೇರಂದು ಬೊಕ್ಕ ಯಾರ ಬುಕ್ ಏನ ಸಂಪರ್ಕ ದಿಯೋಂಡ ಈ ಪಾತ್ರವನ್ನು ಮಲ್ಪುಣ ವಿಚಾರೋಡು ಪುರ ಎಂಚ ಮಲ್ಪುಡು ಒಂಜಿ ಕುಡಿನ ಕ್ಯಾರೆಕ್ಟರ್ ಮಲ್ಪುಡು ನನ್ನ ಈಗ ದಾದ ಪೂರ ಒಂಜ ಅಂದು ಬೋಡು ಪೂರ್ವ ಸಿದ್ಧತೆ ಇನ್ನು ಪೂರ ನವೀನ್ ಪಟೇಲ್ ಕಲ್ತೊಂಡೇನು ಗಂಗುನ ಗಮ್ಮತ್ ನಾಟಕನ ಗಿರ್ಗಿಟ್ ಗಿರ್ತನ ಕ್ಯಾರೆಕ್ಟರ್ನ ಸುಂದರ ರೈ ಮಂದಾರ ಈ ಮನ್ಪೋಡು ಮಂಡ್ಯಾರ ಅಂಚ ಆರ್ ಒಂಜಿ ಸಪೋರ್ಟ್ ಆ ಕ್ಯಾರೆಕ್ಟರ್ ಮಲ್ತೆ ಇನಿಕಲ ರಂಗಭೂಮಿಡ್ ಆ ಪ್ರೇಕ್ಷಕರ ಆ ಕ್ಯಾರೆಕ್ಟರ್ಗೆ ಏನು ಒಂದು ಲೇರು ಐನೇ ಯಾನೆ ಹಿಂದಿ ಒಂದು ಈ ಸರ್ತಿಯನ್ನ ಐಸಿರಿ ತಂಡ ಒಂಜಿ ಶಾರದಾಸ್ ಕಲಾವಿದರನ್ನ ಐಸಿರಿ ತಂಡೋಡು ಗಿರ್ಗಿಟ್ ಗಿರಿದರೆ ಪನ್ಪಿನ ಒಂಜಿ ನಾಟಕನ ಯಾನ್ ಮಲ್ತೊಂದುಲ್ಲ ಈ ಸರ್ತಿ ಯಾನೆ ನಿರ್ದೇಶನ ಮಲ್ತೊಂದಲ್ಲ ಲೈಟ್ ಕೃಷ್ಣ ಮಂಜೇಶ್ವರನ ಸಾರಥ್ಯದ ಸರಿ ಜನಕ್ಲೆಗ್ ಇಷ್ಟ ಆಯ್ನ ಪಾತ್ರ ಅಂಚನೆ ಇರೆಗ್ಲ ಇಷ್ಟ ಆಯ್ನ ಪಾತ್ರ ಗಿರ್ಗಿಟ್ ಗಿರಿದರೆ ಎಂಕ್ಲೆಗ್ ಒಂಜಿ ಅಭಿನಯ ಮಲ್ತ್ಕೊರಲ್ಯ ಅವು ಅಭಿನಯ ಮಲ್ಪರಂಡ ಐಕ್ ಡಪ್ಪಿನ ಎಂಚಂಡ ಆ ಮೇಕಪ್ ಆ ಕಾಸ್ಟ್ಯೂಮ್ಸ್ ಅವು ಪೂರ ಇತ್ತಿರಂದ ಮಾತ್ರ ಮಲ್ಪೊಲೆತ್ತಂದೆ ಐತ ಡೈಲಾಗ್ ಕಿತ್ತ ನೆನಪು ಬರೊಂದು 10-15 ಐಟ್ ಪ್ರತಿ ಸೀನ್ಗ್ ಬಣ್ಣಗಲ ಒಂಜೊಂಜಿ ಪದಪ್ರಯೋಗ ಮಲ್ತೊಂದಿತ್ತೇನೆ ಕೋರಿಕೆಲ್ ಎತ್ತಂಡು ಮಾತೆರ್ಲ ಪನ್ಪೇರು ಕೋರಿಕೆಲ್ ಎತ್ತಂಡು ಪುಲ್ಯಾನಂದ ಅಂಡ ಪುಲ್ಯಾಯಿ ಬೊಕ್ಕನೆ ಕೋರಿಕೆಲ್ ಎತ್ತಂಡು ಬಣ್ಣದ ಏರೆಗಳ ಗೊತ್ತಿಜ್ಜಿ ಬೊಕ್ಕ ಮಾತೆರ್ಲ ಪನ್ಪೇರು ಗೋಂಪರ್ ಕಪ್ಪೆ ಬುಲ್ಪುಂಡು ಬರ್ಸ ಬರ್ಪುಡು ಅಂಡ ಬರ್ಸ ಬತ್ತಿ ಬೊಕ್ಕನೆ ಗೋಂಪರ್ ಕಪ್ಪೆ ಬುಲ್ಪುಂಡು ಅನ್ನೋದು ಎರೆಗಳ ಗೊತ್ತಿಜ್ಜಿ ನಿಂಚಿತ್ತಿನ ಒಂಜೊಂಜಿ ಡಯಲಾಗ್ ನೀ ಐನಾಜಿ ಸೀನ್ ಬಂಡಾಗ ಪಾನೈತೆ ಐಕ್ ಬಾರಿ ಜನಕ್ಲ ಬಾರಿ ರೆಸ್ಪಾನ್ಸ್ ದಿಕ್ಕೊಂದಿತ್ತು ದಯಪಂಡ ಅವು ಪನ್ಪೇನ್ ಅವೇ ಸೀನ್ ರಿವೀಲ್ ಆಗೊಂದುಪ್ಪುಂಡು ಅಂಚ ಆ ಕ್ಯಾರೆಕ್ಟರ್ ದ ಒಂಜಿ ಪಾತ್ರ ಸ್ವಭಾವ ಅಂಚೆ ಇತ್ತನ ಸರ್ ಈರ್ನ ಬೊಕ್ಕ ನವೀನ್ ಡಿ ಪಡೀಲ್ ಸರ್ನ ಒಂಜಿ ಬಾಂಧವ್ಯ ಎಂಚೆತ್ತ ನವೀನ್ ಪಟೇಲ್ ಪಂಡ ಎಂಕ್ ರಂಗಭೂಮಿದ ಬಗ್ಗೆ ಆತದಲ್ಲ ಅನುಭವ ಇಜ್ಜಿ ಅಂಡ್ ನವೀನ್ ಪಟೇಲ್ ಎಲ್ಲ ಬಾರಿ ಯಾರು ತಂಡಗ ಬತ್ತಿ ಬುಕ್ ಎಂಕ್ ಬಾರಿ ಆತ್ಮೀಯರ ಯಾರು ಎಂಕ್ಲು ಬೊಂಬೈ ನವೀನ್ ಪಟೇಲ್ ಎಂಕ್ಲನ ಕುಸಲ್ದ ಕಲಾವಿದರ ತಂಡಗು ಬೊಂಬೈಡ್ ಬತ್ತದ ಎಂಟ್ರಿ ಆಯ್ನಾರು ಬೊಂಬೈಡ್ ಆ ಪೊರ್ತುಡು ಎಂಕ್ ಪುತ್ತೂರು ಇದೆ ಕುಡ್ಲರ್ದು ಕುಂಬ್ರ ಪಂಡದೇನ ಅವರು 10-12 ಕಿಲೋಮೀಟರ್ ಜರ್ನಿ ಉಂಡು ಎಂಕ್ ಆ ಪೊರ್ತುಡು ನಮ್ಮ ಕಾರ್ ಬೈಕ್ ಬರ ದಾಲ ಇಜ್ಜಾಂಡ್ ಎಂಕ್ ರಾತ್ರಿ ನಾಟಕ ಅದು ಬತ್ತದು ಪಡೀಲ್ಡ್ ಬಸ್ ಸ್ಟ್ಯಾಂಡ್ ಕುಲ್ಲುದು ಪೇಪರ್ದ ಗಾಡಿ ಬಣ್ಣಗ ಐಕ್ ಮಿತ್ತರದ ಪೋಪಿನಂಚಿನ ಸನ್ನಿವೇಶ ಇತ್ತಂಡು ಎಂಕೊಂಚ 2-3 ವರ್ಷ ಪೋದು ಬತ್ತದು ಸಾಕಾಣು ಅತ್ ಬರ್ತನಾಗ ನವೀನ್ ಪಡೀಲ್ ಬೊಂಬೈಡ್ ಎಂಕ್ಲ ತಂಡಗ ಎಂಟ್ರಿ ಯಾರನಾಗ ಯಾನ್ ಮಾರಾಡ ಪಂಡೇನೆ ಎಂಚಂಡ ಎಂಕ್ ಬಾರಿ ಬಂಗಾಪುಣು ಜರ್ನಿ ಬಂಗಾಪುಣು ಪೋಯಾರ ಬರಿ ರೇಪಲ ನಾಟಕ ಅಂಚದು ಪುನಗ ಯಾನ ಬರ್ಪ್ಯೂರ್ ಸುಡ್ದು ಬೊಕ್ಕ ನಾಟಕಗು ಬರ್ಪುಜಿ ಎಂದು ನವೀನ್ ಪಟೇಲ್ಡ ಪಂಡೇನ್ ಆ ಪೊರ್ತುಗಾರ ಬಂಡೇರು ಇಜ್ಜಿ ಬಂದಾರ ಈರು ಯಾನ್ ಬತ್ತಿನ ಪೊರ್ತುಡು ಈರು ಬುಡಿಯಾರಂದ ನವೀನ್ ಪಟೇಲ್ ಬತ್ತೆ ಕುಡೂರು ಎಣ್ಣೆ ದೆತ್ತೆ ಎಂದು ಪಂಪಿನ ಅಪವಾದ ಎಂಕ್ ಬರ್ಪುಂಡು ಬುಡ್ಚಿ ಈರು 1 ವರ್ಷ ಈರ್ಲ ಉಂತಲ್ಲ ಈ ಟೀಮುಡು ಯಾನ್ಲ ಉಂಟು ಎಂಕ್ಲ ಆಯ್ಜಿ ನನ್ನ ಬರ್ಪ್ಯೂರ್ ವರ್ಷ ನಮ್ಮ ಒಟ್ಟಿಗೂ ಬುಡ್ಕ ಅಂಡೇರು ಬಹುಶಃ ಆರು ಬತ್ತಿನ ಪೊರ್ತುರ್ದು ಬೊಕ್ಕ ಗಂಗನ ಗಮ್ಮತ್ ಶೋ ಪ್ರದರ್ಶನ ಆಯ್ನಿರ್ದು ಬೊಕ್ಕ ಎಂಕ್ ಬಾರಿ ಮಲ್ಲ ಬ್ರೇಕ್ ದಿಕ್ಕಂಡು ನವೀನ್ ಪಟೇಲ್ ಯಾನ ಆ ಪಾತ್ರ ಮಲ್ತೆ ಆ ಪಾತ್ರ ಬ್ರೇಕ್ ದಿಕ್ಕನೆ ಅವಿರ್ದು ಬೆಂಕ ಲಕ್ಷ್ಮೀದಾಪಿನ ಪ್ರತಿ ಒಂಜಿ ನಾಟಕರ್ಲ ಎಂಕ್ ಮಲ್ಲ ಕ್ಯಾರೆಕ್ಟರ್ ತಿಕ್ಕೋಯ್ತು ಪ್ರತಿ ಕ್ಯಾರೆಕ್ಟರ್ಲ ಎನರ್ದಾಪಿನ ದೆಟ್ಟಿ ಯಾನ್ ಮಲ್ತೊಂದಿತ್ತೆ ಜನಕ್ಲಿಗೆ ಮಸ್ತ್ ಇಷ್ಟ ಅಂದ್ರೆ ಅವಿರ್ದು ಎಂಕ್ ಬುಡಿಯರಾಯ್ಜಿ ದಾಯ ಪಂಡ ನಾಟಕ ಅದು ನವೀನ್ ಪಟೇಲ್ ಎಲ್ಲ ಒಟ್ಟಿಗೆ ಪಟೀಲ್ ಮುಟ್ಟ ಪೋಪುನು ಅವಳು ಬತ್ತು ಒಂಜಿ 12 ಗಂಟೆ ಮುಟ್ಟ ಅಡೆ ಬತ್ತೆ ಎತ್ತಿ ಅಂದ ಪೇಪರ್ದ ಗಾಡಿ ಬಣ್ಣಗ 2 ಗಂಟೆ ಮತ ಆಪುನು ಅಪ್ಪಡ್ತು ನವೀನ್ ಪಟೇಲ್ ಎಂಕ್ ರಂಗದ ಬಗ್ಗೆ ಎಂಚ ನಮ್ಮ ನಾಟಕದ ಅಭಿನಯ ಮಲ್ಪುಣ ಎಂಚಿನ ರಂಗಚಾಲನೆ ಎಂಚ ಸೌಂಡ್ಸ್ ಲೈಟ್ ಇಂದು ಸ್ಟೇಜ್ ನಿರ್ಮಾತ ಎಂಚ ಯೂಸ್ ಮಲ್ಪುಣ ಪಂಡ ಮಸ್ತ್ ಟಿಪ್ಸ್ ಕೊರಿಯರ್ ಎಂಕ್ ಬಹುಶಃ ನವೀನ್ ಪಟೇಲ್ ಕೊರ್ನಂಚಿನ ಆ ಮಾರ್ಗದರ್ಶನೋಡು ಯಾನ್ ಇನಿ ಕಲಾವಿದ ಆಯ್ತಂದು ಯಾನ್ ಓಲ್ಲ ಪನ್ಪುಣಿ ಅನ್ನ ಐತೆ ಒಟ್ಟಿಗೂ ಸಿನಿಮೋಡ್ಲ ಎಂಕ್ ಮಸ್ತ್ ಅವಕಾಶಗಳು ನವೀನ್ ಪಟೇಲ್ ತಿಕ್ಕೊಂಡು ಬಟ್ ಮಸ್ತ್ ಜನ ಈ ಸರ್ತಿಲ ಯಾನ್ ಸುಮಾರು ಒಂಜಿನ ಎನ್ನ ಕೆಲವು ಸ್ವಂತ ಪ್ರಾಬ್ಲಮ್ ಹೊಡ್ದದ ಏನು ನಾಲೈನ್ ಪಿಕ್ಚರ್ ಈ ವರ್ಷ ಏನು ಆಕ್ಟ್ ಮನ್ಪೇರ ಅವಂದೆ ಬಿಡ್ತೆ ಬಹುಶಃ ನವೀನ್ ಪಟೇಲ್ ಹಿಡ್ದ ಅದ್ಯಾನು ಇತ್ತೆ ಕಲಾವಿದ ಆಯ್ತು ಯಾನ್ ಓಲ್ಲ ಪನ್ಪೇನ್ ಖಂಡಿತವಾಗ್ಲ ಸರ್ ಒಂಜಿ ಸಿನಿಮಾ ರಂಗಾದಿಪ್ಪು ರಂಗಭೂಮಿ ತುನಗ ಈರ್ನನೆ ಒಂಜಿ ಗುರ್ತಿಂಪು ಉಂಡವಲು
ಈರ್ನ ಒಂಜಿ ಸಿನಿಮಾ ಜರ್ನಿ ఒక ರಂಗಭೂಮಿದ ಪಯಣಡು ಈರ್ನ ಒಂಜಿ ಪ್ರೇರೇಪಣೆ ಏರು ಸ್ಫೂರ್ತಿ ಏರಿರೆಗ್ ಸ್ಫೂರ್ತಿಯಿಂದ ಪಂಡ ದಲಾಜಿ ಎಂಕ ಸಪೋರ್ಟ್ ಇತ್ತು ಇಲ್ಲ ಪೂರ ದಲ ಸಪೋರ್ಟ್ ಒಂದು ಇಜ್ಜಿಂದಲ್ಲ ಆಕ್ಷೇಪ ಇಜ್ಜಾಂಡ್ ಎಂಕ್ ಬಹುಶಃ ಎಂಕ ಅವು ಫೀಲ್ಡ್ ಬಹುಶಃ ಎಂಕ ಬೇತೆ ಊರು ಬೇಲೆಲ್ಲ ಆಪುಜಿ ಬಹುಶಃ ದುವೆ ಆವಡನ್ನು ಪನ್ಪಿನ ಎನ್ನ ಮನಸ್ಸದ ಒತ್ತಡನೇ ನಾನು ಈ ಫೀಲ್ಡ್ಗೆ ಬರೋರ ಕಾರಣ ಈರ್ನ ಒಂಜಿ ವಿಶ್ವಭಾರತಿ ನಾಟಕ ತಂಡ ಇತ್ತು ನಂದಕ್ಕೆಂತ ಆ ನಾಟಕ ತಂಡದ ದಾಡಿತ್ತೆ ಸಾಧಾರಣ 22 ವರ್ಷ ಗುದುಂಬು ಕುಂಬ್ರಡಿ ಎಂಕಲ್ ಹವ್ಯಾಸಿ ಜವಣಿಯರ್ ಮಾತ ಸೇರೊಂದು ವಿಶ್ವಭಾರತಿ ಕಲಾವಿದೆಯರು ಕುಂಬ್ರ ಪಂಪಿನ ತಂಡನು ಮಲ್ತಿತ್ತ ಯಾನು ಬೊಕ್ಕ ಹಿರಿಯ ರಂಗಭೂಮಿದ ಕಲಾವಿದೆ ಕುಂಬ್ರ ದುರ್ಗಾಪ್ರಸಾದ್ ರೈಕಲ್ ಮಾತಕ್ಕೆ ಸೇರೊಂದು ಸುಮಾರು ಕಡೆಟ್ ಆ ಪುರ್ತುಡು ನಾಟಕ ತಂಡೋಲ್ ಮಸ್ತ್ ಇಜ್ಜಂಡ್ ಆ ಪುರ್ತುಡು ಯಾನ ಆ ಪುರ್ತುಡೇ ಸುಮಾರು 100-250 ಶೋ ಆ ತಂಡೋಡು ಮಲ್ತಿತ್ತ ಅವೆರ್ದು ಬೊಕ್ಕ ಕಾಲ ಪೊಯ್ಲೆಕ್ಕನೆ ತಂಡದ ಕಲಾವಿದರು ಮತ್ತ ಮಲ್ಲೆಯದ್ದು ಬೇಲೆಂಡು ತಂಡೋಡ್ದು ಬುಡ್ಪಿನಂಚಿನ ಸನ್ನಿವೇಶ ಬರ್ತದೆ ಎಂಕ್ಲ ಬೊಕ್ಕ ಆ ತಂಡೋಡು ಸಕ್ರಿಯವಾದ ಮಲ್ಪೆರೆ ಆ ಒಂದೇ ಇತ್ತು ನೆಡ್ದಾದು ಅನಿವಾರ್ಯವಾದ ಆ ತಂಡೋಡು ಎಂಕ್ಲ ಅಟೆಗೆ ಕೈ ಬಿಡೋದು ಬರ್ತದೆ ಬೊಕ್ಕ ನಾಟಕ ತಂಡ ಮನ್ಪುನ ಅಂಚಿತ್ನದಲ್ಲ ಪ್ರಯತ್ನ ಮಲ್ತಿಜಾರ ಈ ಜೈರ್ದು ಬೊಕ್ಕ ಯಾನು ವೃತ್ತಿಪರ ಕಲಾವಿದೆ ಅದು ಲಕ್ಕುಮಿಗೂ ಸೇರಿ ಅವಿರ್ದು ಬೊಕ್ಕ ಎಂಕ ಪುರ್ಸೋತಿಜ್ಜಾನ್ರಿ ಈ ತಂಡ ಬುದ್ಧಿಯನ್ನ ಬೇತೆ ತಂಡದ ನಾಟಕಗಳು ಆಕ್ಟ್ ಮಾಡ್ಬೇರೆ ಆ ಪುರ್ತುಡು ಎಂಕಲ್ಡಲ್ಲ ಒಂಜಿ ಬದ್ಧತೆ ಇತ್ತು ಎಂಚ ಬಂಡ ಒಂಜಿ ತಂಡ ಅಂದಿತ್ತಂದ್ರೆ ಆ ತಂಡೋಡೆ ಎಂಕಲ್ ಮಲ್ಪಡಪ್ಪನ ಅಂಚಿನ ಒಂಜಿ ಅನಿವಾರ್ಯತೆ ಇತ್ತು ಅಂಚೆ ಅದು ಬೇತೆ ತಂಡೋಡ ಸ್ವಂತ ತಂಡ ಮಲ್ಪುನ ಅಂಚಿನದಕ್ಕೆ ಯಾನು ಐದು ಕೈ ಬಾಡ್ತಜಿ ಇದು ಸುಮಾರು 15 ವರ್ಷ ಯಾನು ಲಕ್ಕುಮಿ ತಂಡೋಡು ಬೇಲೆ ಮಂತಾನೆ ಅಲ್ಪ ಸುಮಾರು 10-15 ನಾಟಕಡು ಬೇತೆ ಕ್ಯಾರೆಕ್ಟರ್ನ ಮಲ್ಪನೆತ ಮುಖಾಂತರ ತುಳು ರಂಗಭೂಮಿಡು ಸುಂದರ ಮಂದಾರದ ದಾದಂದು ತೋಜಾನೋಲ್ ಪ್ರಯತ್ನ ಮಾಡ್ತಾ ಅವಿರ್ದು ಬುಕ್ ಅನಿವಾರ್ಯವಾದ ಇಂಕ ಲಕ್ಕುಮಿ ತಂಡ ಬಿಡೋದಾದ ಬರ್ತನು ಸುಮಾರು 2 ವರ್ಷದ ದಿಂಚಿಯನ್ನು ಲಕ್ಕುಮಿ ತಂಡನ ಬಿಡ್ದು ಶಾರದಾರ್ಸದ ಐಸಿರಿ ಕಲಾವಿದರ್ನ ಐಸಿರಿ ತಂಡೋಡಿಯಾನ ಕಲಾವಿದೆ ಅದು ಬೇರೆ ಒಂದಲ್ಲ ಒಟ್ಟಿಗೆ ಏತು ವರ್ಷ ಈ ಒಂದು ರಂಗಭೂಮಿದ ಜರ್ನಿ ಸರಿ ಯಾನು 15 ವರ್ಷದ ದಿಂಚಿ ವೃತ್ತಿಪರ ಕಲಾವಿದೆ ಅದು ಫೀಲ್ಡ್ ಉಳ್ಳೆ ನಾಟಕದಿಂದ ಹಿಡ್ದುಂಬಿತ್ತಾರೆ ನಾಟಕ ಅಭ್ಯಾಸಿ ಅದೊಂದು ಮಲ್ತೊಂದಿತ್ತೆ ವೃತ್ತಿ ಬೊಕ್ಕ ಪ್ರವೃತ್ತಿಯಿಂದ ಉಂಟತ್ತೆ ಯಾನು ವೃತ್ತಿ ಆದ 15 ವರ್ಷ ಪ್ರವೃತ್ತಿ ಆದ 27 ಏಳನೇ ಕ್ಲಾಸ್ ಉಪ್ಪುನಗನಿ ನಾಟಕ ಪುರ ಊರುಡು ನಾಟಕ ಅನಗ ಕ್ಲಬ್ದ ನಾಟಕ ಒಂದು ಅನಗ ಮತ್ತೆ ಯಾನು ಅಲ್ಪ ಯಾಕೆ ಮಲ್ತೊಂದಿತ್ತೆ ಈ ವೃತ್ತಿದೊಟ್ಟಿಗೆ ಬೊಕ್ಕೊಂಜಿ ವೃತ್ತಿಲ ಪ್ರವೃತ್ತಿಲ ಇತ್ತೆ ಯಾನು ಕಲಾವಿದೆ ಅನ್ನಲ್ಲ ಇತ್ತೆ ವೃತ್ತಿಪರ ಕಲಾವಿದೆ ಆತೇನ ರಂಗಭೂಮಿಡ್ ಬೊಕ್ಕ ಇತ್ತೆ ದುಂಬೆಂಗ್ ಸ್ಟುಡಿಯೋ ಇತ್ತೆ ಯಾನು ಬಸ್ ಕಂಡಕ್ಟರ್ ಬೇಲೆ ಬುಡ್ನೆಡ್ದು ಬೊಕ್ಕ ಊರುಡು ಪೋದು ಮಂದಾರ ಡಿಜಿಟಲ್ ಸ್ಟುಡಿಯೋ ಪನ್ಪಿನ ಒಂಜಿ ಸಂಸ್ಥೆಯನ್ನು ಕಟ್ಟೊಂಡೇನು ಐತೆ ನಡು ಈ ಹಿಂದೆಲ್ಲ ಮಲ್ತೊಂದು ಇತ್ತೆ ದುಂಬು ಎಂಚ ಆತನದ ಬಂಡೇನ ವೃತ್ತಿ ಛಾಯಾಗ್ರಹಣ ಆದಿತ್ತನು ಪ್ರವೃತ್ತಿ ನಾಟಕ ಆದಿತ್ತನು ಬಟ್ ಇತ್ತೆ ಎಂಕ ಅನಿವಾರ್ಯ ರಂಗಭೂಮಿ ಎಂಕ ವೃತ್ತಿ ಆದೇನ ಛಾಯಾಗ್ರಹಣ ಪ್ರವೃತ್ತಿ ಆದದಿ ಒಂದುಲ್ಲೇನ ಸುಂದರ್ ರೈ ಮಂದಾರ ಸರ್ನ ಕಾಕಜಿ ಬತ್ತನ ಪನ್ಪಿನ ನಾಟಕಕ್ಕೆ ಸ್ಟೇಟ್ ಅವಾರ್ಡ್ ಬೈದನು ಸರ್ ಆ ಒಂಜಿ ನಾಟಕ ಎಂಚ ಜನಕ್ಲಿಗೆ ಇಷ್ಟ ಆಯ್ಕೆ ಒಂಜಿ ಅವಾರ್ಡ್ ಬತ್ತಿನ ಚಿತ್ನ ಒಂಜಿ ಪೊರ್ಲು ಅವು ಎಂಚ ಅಂತ ಬಹುಶಃ ಕಾಕಜಿ ಬತ್ತನ್ನು ಪನ್ಪಿನ ನಾಟಕ ಸುಮಾರು 20 ವರ್ಷ ಹೆಚ್ಚು ಕಮ್ಮಿ 20 ವರ್ಷ ಎಲ್ಲ ಕರೀದಂಡು ಕುಂಬ್ರ ದುರ್ಗಾಪ್ರಸಾದ್ ರೈಕಲ್ ಬರೀತಿನಂಚಿನ ನಾಟಕವು ಎಂಕಲ್ ಆ ಪುರ್ತುರು ಆ ನಾಟಕನ 100 ಚಿಲ್ಲರೆ ನಾಟಕ ಪ್ರದರ್ಶನ ಆತಂಡು ಐತೆ ಒಂಜಿ ಪಟ್ಲೇರು ತ್ಯಾಂಪಣ್ಣಿಂದ ಪನ್ಪಿನ ಒಂಜಿ ಕ್ಯಾರೆಕ್ಟರ್ ಇತ್ತು ನಾವು ಒಂಜಿ ಊರ್ದ ಪಟ್ಲೇರ್ ಪಂಡ ಒಂಜಿ 4 ಜನಕ್ಕೆ ಬುದ್ಧಿ ಪನ್ಪಿನಕಲ್ ತಪ್ಪು ಇತ್ತು ನಾನು ಸರಿ ಮಲ್ಪಿರ ಪ್ರೇರೇಪಣೆ ಮಲ್ಪಿನಚಿನ ಆ ವ್ಯಕ್ತಿನ ಉಲಾಯಿ ಒಂಜಿ ತಪ್ಪು ಮಲ್ತದುಪ್ಪು ಏರೆಗಳ ಗೊತ್ತಿಜ್ಜಂದೆ ಈ ಮಲ್ಲಕ್ಕಳು ಕೆಲವು ಮಲ್ಲಕ್ಕಳನ್ನ ಕ್ಯಾರೆಕ್ಟರ್ ಎಂಚ ಒಪ್ಪು ನೋಡ 4 ಜನಕ್ಕೆ ಎಂಕಲ್ ಪನ್ಪ ಬತ್ತು ಎಂಕಲ್ನ ಉಲಾಯಿ ಅವೆರ್ದು ಮಲ್ಲ ತಪ್ಪು ಮಲ್ತುಪ್ಪು ಅಂಚಿತ್ತಿನ ಕ್ಯಾರೆಕ್ಟರ್ ಒಂಜಿ ಪಟ್ಲೇರ್ ತ್ಯಾಂಪಣ್ಣನ ಕ್ಯಾರೆಕ್ಟರ್ ಇತ್ತು ಆ ಕ್ಯಾರೆಕ್ಟರ್ನ ಯಾನ್ ಮಲ್ತೇನೆ ಐತೆ ಎಂಕ್ ರಾಜ್ಯ ಪ್ರಶಸ್ತಿ ಆ ಪೊರ್ತುಡು ಒಲ್ಲ ಕಾಂಪಿಟಿಷನ್ ಆಯ್ನ ಜಾಗೃತಿ ಪನೇರಕ್ಕೆ ಬಾರಿ ಸಂತೋಷ ಸರಿ ರಂಗಭೂಮಿದೆಲ್ಲ ಒಂಜಿ ಸುದೀರ್ಘ ಪಯಣ ಇರ್ನ ಐತೊಟ್ಟಿಗೆ ನಮ್ಮ ಸಿನಿಮಾ ರಂಗಡ್ಲ ಇರುಲ್ಲರ್ ಸೊ ಇರಗ ನೆಟ್ಟು ರಡ್ಡಿಟ್ಟು ತುಂಡ ದಾದ ಡಿಫ್ರೆನ್ಸ್ ತೋಜುನ್ ದಾದ ಸಾಮ್ಯತೆ ಉಂಡು ನೆಟ್ಟು ಖಂಡಿತವಾದಲುಂಡು ಯಾನು ಸುರುಕೆನ ಪ್ರಾಧಾನ್ಯತೆ ಎಪ್ಪಲ ನಾಟಕ ರಂಗ ಸಿನಿಮಾ ಕ್ಷೇತ್ರಡು ಯಾನು ಪುರ್ಸೋತ್ತಾನ ಎನ್ನ ಪುರ್ಸೋತಿತ್ತಂಡ ಬೊಕ್ಕ ಎಂಕ್ ಸರಿಯಾಯಿನ ನಮ್ಮ ವ್ಯವಸ್ಥಿತವಾದ ಒಂಜಿ ತಂಡ ಇತ್ತನ ಮಾತ್ರ ನಾವು ಮಲ್ತಂದಲ್ಲ ಈ ಸರ್ತಿಲ ಇನಾಜಿ ಪಿಕ್ಚರ್ನ ಉದ್ದೇಶಪೂರ್ವಕ ಅದು ಬಿಡ್ತೀನಿ ಆತ ಕೆಲವು ಎಂಚಮನ್ ಬಜಿ ಲೋ ಬಜೆಟ್ ಪಿಕ್ಚರ್ ಮಲ್ಪೇರು ದಾಯ ಮಲ್ಪೇರಿಂದಲೇ ಗೊತ್ತಾಗ್ತು ಎಂಕ್ಲಿತೆ ಅನಲೈಸ್ ಮಲ್ಪೇರು ತೂನಾಗ ಈ ಸರ್ತಿ ಸುಮಾರು 10-15 ಸಿನಿಮಾ ಬಿಡುಗಡೆ ಅಂಡ್ ಈ ವರ್ಷ ಬಟ್ ನಿರ್ಮಾಪಕರಿಗೆ ಕಾಸು ಮಲ್ತು ಕೊರ್ನಂಚಿನ ಆ ಪಿಕ್ಚರ್ಲ ಬೈಜೀನೆ ಯಾರ ನಿರ್ದೇಶಕರು ಪೋಪೆ ಎಡ್ಡೆ ನಿರ್ಮಾಪಕರು ತಿಕ್ಕೋರು ಪಂಡದ ಕಥೆನ ಅಂಚ ಉಂಡು ಇಂಚ ಉಂಡೊಂದು ಶೋಕು ಡಿಸ್ಕ್ರೈಬ್ ಮಲ್ತು ಪನ್ಪೇರು ಈ ಕಾಸು ಇತ್ತನೆ ಒಂದು ಪಿಕ್ಚರ್ ಮಲ್ಪುಗ ಅಂತ ಪನ್ಪೇ ಬೊಕ್ಕ ಪಿಕ್ಚರ್ ರಿಲೀಸ್ ಆದ ಟಾಕೀಸ್ಗೆ ಬರ್ತದೆ ಐನ್ ಜನಕ್ಲು ತೂದು ಜನಕ್ಲು ಬುಡ್ಚಿಂದ ಅಲ್ಪ ನಿರ್ಮಾಪಕರು ಸೋಪು ಬಹುಶಃ ಇಂಚತ್ ಸಮೃದ್ಧವಾಯಿನ ಸಿನಿಮಾ ತುಳು ರಂಗೋಡು ಬರೋಡು ಅಂಚ ಬತ್ತನ ಮಾತ್ರ ನಮ್ಮ ತುಳು ಭಾಷೆ ತುಳು ಸಿನಿಮಾ ರಂಗ ಒರಿಯೋದು ದಯಪಂಡ ಸಿನಿಮಾ ದುಂಬುಪುರ ಎಡ್ಡೆಡ್ಡೆ ಸಿನಿಮಾ ಬರ್ತೇನೆ ಹೌಸ್ಫುಲ್ ಆಯ್ನ ಎತ್ತ ಸಿನಿಮಾ ಉಳ್ಳು ನಿರ್ಮಾಪಕರಿಗೆ ಕಾಸು ಮಲ್ತು ಕೊರ್ನ ಎತ್ತ ಸಿನಿಮಾ ಉಳ್ಳ ಒರಿಯಾದೊರಿ ಅಸಲ ಅವಾರ್ಡು ಚಾಲಿಪೋಲಿಲ ಅವಾರ್ಡು ಅತ್ ಚಂಡಿಕೋರಿ ಅವಾರ್ಡು ಇಂಚಿತ್ತಿನ ಪಿಕ್ಚರ್ ಮಸ್ತ್ ಪ್ರೇಕ್ಷಕ ನಿರ್ಮಾಪಕರಿಗೆ ಕಾಸು ಒರಿಪದನ್ನು
ಒಟ್ಟು ಇತ್ತೆ ಕೆಲವು ಪಿಕ್ಚರ್ ಬಂದು ನಂಗೆ ಎಂಕ್ಲಿಗೆ ಕಲಾವಿದರದು ಎಂಕ್ಲಿಗೆ ಬೇಜಾರಾಪು ನಂಚಿನ ಪಿಕ್ಚರ್ ಬೈದನು ಒರಿ ಒಂಜಿ ಡೈರೆಕ್ಟರ್ನ ಒಟ್ಟಿಗೂ ಒರಿ ಅಸೋಸಿಯೇಟೆಡ್ ಬೇಲೆ ಮಂತದ್ದು ಒಂಚೂರು ಅನುಭವ ತಿಕ್ಕ ಮನದೇನೆ ಡೈರೆಕ್ಟರ್ ಅಪ್ಪ ಅವತ್ತು ಇತ್ತೆಲ್ಲ ಎಂಕಲ್ನ ತುಳು ಇಂಡಸ್ಟ್ರಿ ಎತ್ತೋ ವರ್ಷದಿಂಚಿ ಸಹಾಯಕ ನಿರ್ದೇಶಕ ಸಹ ನಿರ್ದೇಶನ ಮಲ್ಪುಣೆ ಇನಿಕ್ಲ ಅಂಚೆನೆ ಬಾಕಿ ಆತಿ ಏರೆಲ್ಲ ಇನ್ಫ್ಲುಯೆನ್ಸ್ ಮಲ್ತದ ನಿರ್ಮಾಪಕರೇನು ಮಲ್ಪಿರ ಅಂಡ್ ಎಡ್ಡೆ ಪಿಕ್ಚರ್ ಕುರಿಯರ ಪ್ರಯತ್ನ ಮಲ್ಪುಜೇರು ಅಂಚೆದು ಪುಣಗ ತುಳು ಸಿನಿಮಾ ರಂಗ ಇನಿ ಉರಿಯೋಡುಂದಾಂಡ ತುಳು ಭಾಷೆದ ಬಗ್ಗೆ ತುಳು ಸಂಸ್ಕೃತಿದ ಬಗ್ಗೆ ಖಾಲಿ ಹಾಸ್ಯನೇ ಅತ್ತೆ ಒಂಜಿತ್ತ ನಮ್ಮ ಮಲಯಾಳ ಸಿನಿಮಾ ರಂಗದ ಅಂಚಿ ಪೋನುಂದಾಂಡ ಅಲ್ಪ ಪ್ರತಿ ಒರಿ ಕಲಾವಿದಗಳ ಪ್ರಾಮಿನೆನ್ಸ್ ಉಂಡು ಅಲ್ಪ ಮೂಲಂಚತ್ತು ಮೂಲು ಎಂಚಾಪುಂಡು ಪಂಡ ಒರಿಯಿಂದ ಒರಿಯೇ ಜನಕ್ಕಲಿಗೆ ಬೊಕ್ಕ ಬುಡ್ಚಿಲ ಅದು ಹೋಗ್ಕೊಂಡು ಏಪಲ ಅವು ಏನ ಮಾರ್ರೆ ಅಂದ ಹಾಕೊಂಡು ಅವತ್ತು ಈ ಮೂಲು ನಮ್ಮ ತುಳುನಾಡು ಎತ್ತ ಅದ್ಭುತವಾದ ಕಲಾವಿದರುಳ್ಳೇರು ಮುಕ್ಕಲಿನ ಪೂರ ಬಲಕೆ ಮಲ್ತೊಂದು ನಿರ್ಮಾಣ ಮಲ್ಪಿನ ಪಿಕ್ಚರ್ ಆಪುಣೆತ ಒಟ್ಟದು ನಿರ್ಮಾಪಕರು ಪಾಡ್ನ ಕಾಸು ಒರಿಪುಣಂಚಿನ ಸಿನಿಮಾ ಆನಂದ ಆಂಡ ತುಳು ಇಂಡಸ್ಟ್ರಿ ಸಿನಿಮಾ ಇಂಡಸ್ಟ್ರಿ ಊರಿಗೆ ಅವತ್ತಂದೆ ತುಳು ಸಿನಿಮಾ ಮೂಲು ವಿಧಾನಸಭೆದು ಜಾಸ್ತಿ ರಾಜಕೀಯ ತುಳು ಇಂಡಸ್ಟ್ರಿ ಉಂಡು ಒಂಜಿ ಸಿನಿಮಾದ ಆಯನ ಒಂಜಿ ಪಿಕ್ಚರ್ ನಡತೊಂದುಂಡು ಒರಿಯಾಗ ನಂಜಿ ಆಪುಣು ಇಪೆದಾಯನ ಎಡ್ಡೆ ಬೆಲ್ಪುಣಂದ ಆಪೆದಾಯಕ ನಂಜಿ ಆಪುಣು ಇಂಚ ಆನಂದ ಈ ಜಂಜಿ ಸಂಸ್ಕೃತಿ ನಮ್ಮ ತುಳು ಇಂಡಸ್ಟ್ರಿ ಇತ್ತನೇ ಇರ್ತದೆ ಇನಿಕ್ಲ ನಮ್ಮ ತುಳು ಇಂಡಸ್ಟ್ರಿ ಮಿತ್ತು ಬರೆಯರಕ್ಕೆ ಏನೊಂದಿಜ್ಜಿ ಒಕ್ಕಲೊಂಜಿ ವಿಶೇಷದಾದ ನಮ್ಮ ಈ ತುಳುನಾಡು ಹೆಚ್ಚು ಕಮ್ಮಿ 13-14 ಟಾಕೀಸ್ ಉಪ್ಪುಂಡಂಗೆ 14 ಟಾಕೀಸ್ ಏತ್ ರಿಕವರ್ ಮಾಡ್ಕೊಳ್ಳಿ ಮೂಜಿ ವಾರೋಡು ಆಯ ಪಾಟ್ನ ದುಡ್ಡು ಎಂಚ ಕಮ್ಮಾಯ ಮಲ್ಪೇರ ಖಂಡಿತ ಸಾಧ್ಯ ಇದೆ ಅಂದ್ರೆ ಎಡ್ಡೆ ಪಿಕ್ಚರ್ ಬರ್ತಂಡ ಎಡ್ಡೆ ಅವ್ರಿ ನಿರ್ದೇಶಕ್ಕೆ ಎಡ್ಡೆ ಕಥೆನ ಕುರಿಯಂದ ಖಂಡಿತವಾದಲ್ಲ ಪ್ರೇಕ್ಷಕರು ತುಳು ಸಿನಿಮಾನ ದೆತ್ತೋಣರು ತುಳು ಸಿನಿಮಾನ ಸ್ವೀಕಾರ ಮಲ್ಪುಣಂಚಿನ ಸಿನಿಮಾ ಆವಡ್ ನಮ್ಮ ತುಳು ಇಂಡಸ್ಟ್ರಿ ತುಳು ಸಿನಿಮಾ ಇಂಡಸ್ಟ್ರಿ ದಾದ ಕೊರತೆ ಅಂತ ಇರಕ್ ತೋಜುಂಡು ಮೂಲ ಅನುಭವದ ಕೊರತೆ ಉಂಟು ಖಂಡಿತವಾದಲ್ಲ ತುಳು ಸಿನಿಮಾ ನಿರ್ದೇಶಕರ ಅನುಭವದ ಕೊರತೆ ಉಂಟು ಜನಕ್ಕಲ್ನ ನಾಡಿದಾದ ಜನಕ್ಕಲಿಗೆ ಹೂ ಬೋರ್ಡು ಐನು ನಾಡ್ದು ಜನಕ್ಕಲಿಗೆ ಸಿನಿಮಾ ಕೊರ್ನಂದಾಂಡ ಸಿನಿಮಾ ರೈಸು ಒಂಜಿ ನಿರ್ದೇಶಕ ಏನಾಗ ಒಂಜಿ ಮಂಡ್ಯಡ ಎನ್ನ ಮಂಡ್ಯಡ ಒಂಜಿ ಚಿಂತನೆ ಉಂಡು ಎನ್ನೊಂಜಿ ಕಲ್ಪನೆ ಉಂಡು ಒಂದು ಜನಕ್ಕಲಿಗೆ ಬೋರ್ಡು ನಂಗೆ ಅಜೀರ್ಣಾಪುಣೆಯಾಗ ತಿನ್ಪಾಯಿರ ಬಳ್ಳಿ ಅಪೋಲ ಹೂ ಆಗ ಬಡವಾಪುಂಡ ಆಗ ಫುಡ್ ಹೂವು ಇಷ್ಟ ಉಂಡ ಆ ಇಷ್ಟ ಇದ್ದ ಫುಡ್ನೇ ಆಗ ಕೊರೋಡತ್ತಂದೆ ಇಷ್ಟೇ ಜನ ಫುಡ್ ಕೊಂಡು ತಿನ್ಪದಾಗ ಅಜೀರ್ಣಾಪುಂಡು ಒಂದು ನಿರ್ದೇಶಕನ ಮಂಡ್ಯಡು ಒಂಜಿ ಕತೆ ಉಂಡ ಐನ್ ಪ್ರೇಕ್ಷಕರಿಗೆ ಕೊರೋಡು ಒತ್ತಾಯ ಅದು ಬಟ್ ಅವು ಪ್ರೇಕ್ಷಕರಿಗೆ ಬುಡ್ಚಿನ ಅನ್ಕೊಂಡ ಚಿಂತನೆ ಎಲ್ಲ ಇಜ್ಜಿ ಅವತ್ತು ಪ್ರೇಕ್ಷಕರನ್ನ ಅಕಲ ನಾಡಿ ಮಿಡಿತವು ಉಂಡು ಅಕಲಿಗೆ ಹೂ ಬೋರ್ಡವ ವಿಚಾರ ಬೋರ್ಡ ಐನ್ ನಮ್ಮ ಪ್ರೇಕ್ಷಕರ ಕೊರಂಡ ಜನಕ್ಕಲು ಪ್ರೇಕ್ಷಕರು ಖಂಡಿತವಾದ ಸಿನಿಮಾನ ಸ್ವೀಕಾರ ಮಲ್ಪೇರು ನಿರ್ಮಾಪಕ ನಿರ್ದೇಶಕನ ಕೈ ಬಿಡ್ಪುಜೇರು ಖಂಡಿತ ಸರಿ ಈರ್ ತೂಯಿಲ ಕಡೆ ನಮ್ಮ ತುಳು ಪ್ರೇಕ್ಷಕರು ಎಂಚಿತ್ರ ಸಿನಿಮಾನ ಎಕ್ಸೆಪ್ಟ್ ಮಲ್ಪೇರು ನಿನ್ವರೇರು ತುಳು ಸಿನಿಮಾ ಇಂಡಸ್ಟ್ರಿ ಇತ್ತೆ ದಾನೆ ಆತನಂದು ಪಂಡ ಖಾಲಿ ಹಾಸ್ಯ ಅಂದಾನ್ಲ ಜನಕ್ಕಲು ಸ್ವೀಕಾರ ಮಲ್ಪೇರು ಲೆಕ್ಕೊರ್ದು ಮಿತಿ ಮೀರಿನ ಡಬಲ್ ಮೀನಿಂಗ್ ದ ಸಿನಿಮಾಲು ಬರೋನು ಎಂಚಾಪುಣು ಪಂಡ ಈ ಕಾಲೇಜದ ಜೋಕುಲಿಗೆ ಒಂದು ಬೆಚ್ಚನೆ ಎತ್ತಿರದ ಜೋಕುಲು ಪೂರ ಒಟ್ಟಿಗೆ ಗುಂಪಾದ ಬೋದು ಆ ಸಿನಿಮಾ ಅಂತದ್ದು ಬೊಬ್ಬೆ ಬಾಡಿರೋ ತಾಟಿ ಬೊಟ್ಟಿರೋ ಅಕ್ಲೆ ಖುಷಿ ಆಪುಣ ಅಂಡ್ ಈ ಫ್ಯಾಮಿಲಿ ಆಡಿಯನ್ಸ್ ನಮ್ಮ ಇಲ್ಲದಕ್ಲೇನು ಎಲೆನ್ಮ ಜನ ಎಂಕ್ಲು ಒಟ್ಟಿಗೂ ಹೋದು ಟಾಕೀಸ್ ತೌಲ ಈ ಕುಲ್ಲದು ಈ ಸಿನಿಮಾನ ತೂನಾಗ ಎಂಕ್ಲ ಕೈತಲ್ದ ಎನ್ನ ಎಂಚ ಎಂಕ್ಲ ಡಬಲ್ ಮೀನಿಂಗ್ ಬರೋಣ ಎಂಕ್ಲ ಫ್ಯಾಮಿಲಿ ನಕ್ಲೇನು ಕೂಡ ಎಂಚ ಈ ಸಿನಿಮಾ ಅಂತ ಹೋಜಾವನು ಐಕ್ ಐನಾತ್ ತುಳು ಸಿನಿಮಾಡು ಡಬಲ್ ಮೀನಿಂಗ್ ಇಜ್ಜಂದನ ಸಿನಿಮಾಲು ಖಂಡಿತವಾದಲು ಗೆಲ್ಪುಂಡು ದಯಪಂಡ ಜನಕ್ಕಲಿಗೆ ಒಂಜಿ 2 ಜನ ತಿಳಿಪಿರುಂದ ಅಂತ ಒಂಜಿ 800 ಜನ ಇನ್ನ ಬಗ್ಗೆ ಬೇಜಾರು ಮಾಡ್ತೊಂಡೆ ಅವತ್ತಿ ನಂಗೆ ಒಂಜಿ ಸಮೃದ್ಧವಾಯಿನ ಹಾಸ್ಯ ಇತ್ತಿನ ಒಂಜಿ ಕೌಟುಂಬಿಕವಾಯಿನ ಸಿನಿಮಾನ ಅತ್ತು ಜನಕ್ಕಲ ಇತ್ತವು ನಡಪುಂಡ ಪ್ರಚಲಿತವು ನಡಪುಂಡ ಐನ ಜನಕ್ಕಲಿಗೆ ಅರ್ಥಾಪಿನ ರೀತಿಯಲ್ಲಿ ಒಂಜಿ ಸಿನಿಮಾ ಕೊರೋನಾಂಡ ತುಳು ಸಿನಿಮಾ ಖಂಡಿತವಾದ ಗೆಲ್ಪುಂಡು ತುಳು ಭಾಷೆ ಉರಿಂಡು ತುಳು ಸಿನಿಮಾ ಉರಿಂಡು ತುಳು ಪ್ರೇಕ್ಷಕರು ಉರಿಪೇರು ಅಂಚನೆ ನಮ್ಮ ಥಿಯೇಟರ್ದಲ್ಲ ಸಮಸ್ಯೆ ಮಸ್ತು ಮೂಲ ವಿಶೇಷ ಪನ್ಪುಣದ ತುಳು ಸಿನಿಮಾಗ ನಂಗೆ 13-14 ಟಾಕೀಸ್ ತಿಕ್ಕೊನು ಮೂಲು ವಿಶೇಷವಾದ ಎಂಕಲ್ನ ತುಳು ಸಿನಿಮಾಗಳಿಗೆ ಮಲ್ಲ ಸಮಸ್ಯೆ ಕೊಡ್ತೀನಿ ನಮ್ಮ ಟಾಕೀಸ್ ಓನರ್ ನಕಲ್ ತುಳು ಸಿನಿಮಾ ಬತ್ತಿ ಕೂಡಲೇ ಒಂಜಿ ವಾರದ್ದು ಜಾಸ್ತಿ ಉಂತಿಯರ ಬುಡುಪಿನೇ ಇಜ್ಜಾರು ದೆಪ್ಪುಲೇನೆ ಪನ್ಪಿರ ದಯಪಂಡ ಯಾನ್ಲ ಒಂಜಿ ಸಿನಿಮಾ ಮಲ್ತದು ಐನ ರಿಲೀಸ್ ಮಲ್ತದು ಐನ ಬಂಗದ ವಿಚಾರ ಎಂಕ ಅನುಭವ ಅದೇ ಅನ್ ಪನ್ಪಿನಿ ಕೆಲವೊಂಜಿ ಟಾಕೀಸ್ ಬತ್ತಿನ ಕಲೆಕ್ಷನ್ ಎಂಕ್ಲೆ ಕೊರ್ಪುಣ್ಣೆ ಇಜ್ಜಲ್ಲ ಇನಿಕ್ಲ ಕೆಲವು ಟಾಕೀಸ್ ಯಥೇತ ನಿರ್ಮಾಪಕರಿಗೆ ಲಕ್ಷಗಟ್ಟಲೆ ಕಾಸು ಬಾಕಿ ಇತ್ತನ ಉಂಡು ಬೊಕ್ಕೊಂಜಿ ಎಂಚಿನ ಬಂಡ ನೆಕ್ಸ್ಟ್ ಎನ್ನ ಪಿಕ್ಚರ್ ಬರ್ಪುಂಡು ಆಯನ ಪಿಕ್ಚರ್ನ ದೆಪ್ಪುಳಿಂದ ಪನ್ಪಿನ ಒತ್ತಡಲ್ಲ ಒಂಜಿ ನಿರ್ಮಾಪಕರನ್ನ ಮೇರ್ದು ಪೋಂದು ಒಂದು ಅತ್ತು ನಮ್ಮ ನಿರ್ಮಾಪಕರನ ಸಂಘ ಬಾರಿ ಪೊರ್ಲುಡು ಬೋಡ ವೆಂಚ ಬೋಡು ಪಂಡ ಮಾತಾ ಸಿನಿಮಾಲ ಒಂಜೇ ಲೆಕ್ಕ ಒಂಜಿ ಸಿನಿಮಾ ಅಂದು ಬರ್ಪುಂದಾಂಡ ಆ ಸಿನಿಮಾ ಪ್ರೇಕ್ಷಕರಿಗೆ ಬೋಡದ ಕೊರ್ಪಿನಂಚಿನ ಸಿನಿಮಾ ನಿರ್ಮಾಪಕ ಕಾಸು ಬೊಕ್ಕ ಮಲ್ಪುನ ಇತ್ತು ಪ್ರೇಕ್ಷಕರಿಗೆ ಕೊರ್ನಾಗ ಬೊಕ್ಕೊಂಜಿ ಒತ್ತಡ ಆ ಸಿನಿಮಾನ ದೆಪ್ಪುಳೆ ಎಂಕಲ ಸಿನಿಮಾನ ಪಾಡ್ಲೆ ಪನ್ಪಿನ ಒತ್ತಡ ಮತ್ತನಂದನ ನಮ್ಮ ಸಿನಿಮಾ ಖಂಡಿತ ಉರಿಯುಜಿ
ಆ ಒತ್ತಡ ಬಂತದ ಆಯೇ ಆ ಪಿಕ್ಚರ್ನ ಪಿದಾಯಿ ಪಾಟಿ ನಾಯನ ಪಿರವಡ್ದು ಬರ್ಪಿನ ಕುಡೋರಿ ಪಿಕ್ಚರ್ದೆ ಇಂಬಿಯನ ಸಿನಿಮಾ ಡೇ ಬನ್ನಾಗ ಹಾಕಿದ್ದು ನೂಕೆರಗಾಡ ಪಡುವೆ ಅವತ್ತು ಮೂಲು ಆರೋಗ್ಯಪೂರ್ಣವಾದ ಸ್ಪರ್ಧೆ ಬರೋಡತ್ತಂದೆ ಒರಿಯನ್ ಒಯ್ತದ್ದು ಒರಿಯನ ಬದುಕು ನಂಚಿನ ಆ ಸಂಸ್ಕೃತಿ ಇತ್ತು ನಂದಾನ ನಮ್ಮ ತುಳು ಪಿಕ್ಚರ್ ಎಂಚೆ ಉರಿಯುನು ತುಳು ನಿರ್ಮಾಪಕರು ಉರಿಯುನು ಎಂಚೆ ತುಳು ಕಲಾವಿದರು ಎಂಚೆ ಉರಿಯುನು ಇನಿ ತುಳುನಾಡು ಅವ್ಯತ ಕಲಾವಿದರು ಸಿನಿಮಾರ್ದದ್ದು ನಾಟಕದದ್ದು ಬದುಕೊಂದುಳ್ಳೇದು ಇನಿ ತೂಪುಣ ನಾಟಕ ರಂಗೋಡ್ಲಂಚನೆ ಸಿನಿಮಾ ರಂಗೋಡ್ಲಂಚನೆ ವಿಧಾನಸಭೆದ ಜಾಸ್ತಿ ಇತ್ತನಂಚಿನ ರಾಜಕೀಯಲು ನಮ್ಮಳು ಐನು ಸರಿ ಮಲ್ಪಿನ ಐನು ಒಂಜೇ ದೃಷ್ಟಿಕೋನೋಡು ಪೂರಾ ಸಿನಿಮಾನು ಪೂರಾ ನಾಟಕನು ಪೂರಾ ನಾಟಕ ತಂಡಲೇನು ಒಂಜೇ ಲೆಕ್ಕ ತೂಪಿನಂಚಿನ ಒಂಜಿ ಅಧ್ಯಕ್ಷರ ಆವಡು ಮುಲ್ಪ ಒಂಜಿ ನಿರ್ಮಾಪಕರ ಸಂಘಗವರು ನಾಟಕದ ತಂಡ ಕೂಟದ ಸಂಘದ ಅಧ್ಯಕ್ಷರ ಆವಡು ಮಾತಾ ನಾಟಕಲ ಒಂಜಿ ಒಂಜಿ ಒರಿ ಅಧ್ಯಕ್ಷ ಎಂದು ಒರಿ ಇತ್ತೇನು ನಾಡ ಆಯ್ ಒಂಜೇನು ದೃಷ್ಟಿಕೋನೋಡು ತೂಪಿನಿ ಕುಡೊಂಜನ ದೃಷ್ಟಿಕೋನೋಡು ತೂಪಿನತ್ತು ಅಂಚೆ ತೂಪಿನಕಲ ಈಗ ಅಧ್ಯಕ್ಷರದ್ದು ದಾದ ಪ್ರಯೋಜನ ಪೂರಾ ತಂಡಲ ಒಂಜಿ ಇನಿ ನಾಟಕನ ಕೊರ್ಪುಣ ಎಂಕ್ಲು ಸಿನಿಮಾ ಕೊರ್ಪುಣದು ಪ್ರೇಕ್ಷಕರಿಗೆ ಬೋಡದು ಎನ್ನ ವೈಯಕ್ತಿಕ ಬೋಡ ದತ್ತುಂದು ಮಲ್ಪಿನ ಆ ಭಾವನೆ ಬತ್ತಿನ ಅಧ್ಯಕ್ಷರ ನಕಲ್ ಮೂಲ ಬತ್ತು ಉಂತಿಯರಂದಾಂಡ ತುಳು ಸಿನಿಮಾ ಆವಡು ತುಳು ನಾಟಕ ಆವಡು ಒರಿ ಉಂಡು ಇಜ್ಜಿಂದ ರಡ್ಡಲ ಪರಿ ಉಂಡು ನಿಗಂಟು ಸರ್ ಒಂಜಿ ತುಳು ಇಂಡಸ್ಟ್ರಿದ ಬಗ್ಗೆ ಮಸ್ತ್ ಪ್ರಾಬ್ಲಮ್ ಉಂಡು ಆಯ್ನಾತಿರ್ ಪಾತೆರಿಯರ್ ನಲ್ಲಾತಿಡ ಪಾತ್ರ ಉಂಡು ಅಂಡ ಇನಿತ್ತ ಒಂಜಿ ಸಿನಿಕುಟ್ಲದ ಎಪಿಸೋಡ್ ಮುಗಿಪುನಂಚಿನ ಒಂಜಿ ಸಮಯ ಬೈದನು ಎಲೆದ ಎಪಿಸೋಡ್ ನಲ್ಲಾತ ಒಂಜಿ ಆರೋಗ್ಯಕರ ಚರ್ಚೆ ಮಾಡ್ಪುಗ ಸುಂದರ್ ರೈ ಬಂದರ ಸರ್ ಆರ್ನ ಒಂಜಿ ಜೀವನ ಎಂಚೊಂಡು ಅಂಚಿನ ನಮ್ಮ ತುಳು ಇಂಡಸ್ಟ್ರಿದ ಪ್ರಸ್ತುತ ವ್ಯವಸ್ಥೆ ಎಂಚೊಂಡು ಪನ್ಪುನತ ಬಗ್ಗೆ ಬಾರಿ ಪೊರ್ಲುಡು ಪಾತೆರಿಯರ್ ಅಡ ನಲ್ಲಾತು ಪಾತೆರಂಡು ಅಂಡ ಇನಿತ್ತ ಒಂಜಿ ಸಿನಿಕುಟ್ಲ ಕಾರ್ಯಕ್ರಮ ಮುಗಿಪುನಂಚಿನ ಒಂಜಿ ಸಮಯ ಬೈದಂಡು ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೂ ತೂವೊಂದಿಪ್ಪುಲೆ ನಮ್ಮ ಕುಡ್ಲ ನ್ಯೂಸ್ 24x7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.